ನೆನ್ನೆಯಲ್ಲಿ ನೋಡಿ ಒಂದು ಕೇಕ್ ಕೊಟ್ಟಿದ್ದಾರೆ. ಮಗ ಬರಲಿಲ್ಲ, ಮಗನಿಗೆ ಅಂತ ಕೇಕ್ ಕೊಟ್ಟು ಕಳಿಸಿದ್ದಾರೆ ನೋಡಿ. ಒಂದು ತುಲೆ ಗಿಡ ಪಂಚಪತ್ರದ ಗಿಡ ಯಾನು ಮರ ನಡೆ ಪೋಯತ ಅಂಕಲ್ ಮರನತ್ತು ಕೋಡೆ ತಷ್ಟದಾನಿ ಪೋಯತ ಮೇರ್ನ ಚಿಕ್ಕಪ್ಪನ ಎಲ್ಲಾಗ ಅಲ್ಪ ಬಿಲ್ಡಿಂಗ್ ಇಡ್ತೀನಿ ಅಂತ ತೋಜದತ್ತ ವೀಡಿಯೋಡ್ ಲಾಸ್ಟ್ ವೀಡಿಯೋಡು ಅಲ್ಲಿ ಏನು ಪಯ್ಯ ಬನ್ನ ಅಂತ ಪರ್ತು ಬಸ ಒಯ್ದೀನಿ. ಎಟ್ ಕೆಲವಿಟ್ಟು ಬೇರು ಬತ್ತನು ಕತ್ತಲೆ ಗೊತ್ತಾಜಿ ಅಲ್ಪ ಕೆಲವಿಟ್ಟು ಬೇರುಂಡು ಅವೇ ನಿತ್ತ ಗಿಡೋಡು ನಡೋಡು ಪಾಟ್ ಪಾಡ್ ನಡೋಡು ತುಲೆ ನೆಟ್ಟು ಬೇರು ಪೂರ ಉಂಟು ತುಲೆಗೆ ದುಂಬಲೇನೇನು ಫ್ರೆಂಡ್ಲ ಕೊಡ್ದಿತ್ತೀರು ಅವು ಪೂರ ಸೈತಂಡು ಅವು ಜೀವ ಆತಜಿ ಒಂದು ಬೇರುಣ್ಣಂತೆ ತೂವೋಡು ಅವು 2 ಪಾಟ್ ಕಾಲಿತ್ತಂಡು ಒಂದು ದುಂಬದ ಪಾಟ್ ಐಟಂತೆ ಮಣ್ಣುಂಡು ಒಂದು 2 ಪಾಟ್ ಆರು ಕೊಡ್ತೀನಿ ಐಟು ಗಿಡ ಸೈತಂಡು ಫ್ರೆಂಡ್ ಕೊಡ್ತೀನಿ ಗಿಡ ಸೈತಂಡು ಅಂಚ ಅವ್ರು ಮಣ್ಣು ಅವಲ್ಲ ಮಿಕ್ಸ್ ಮಲ್ತಲ್ಲೇ ಖಾಲಿ ಗೊಬ್ಬರ ಹಾಪುಣ ಅಜ್ಜ ಐಕ ಮಣ್ಣು ದೊಟ್ಟ ಅವೇ ಮಿಕ್ಸ್ ಮಲ್ತಂದಲ್ಲೇ ತೂಕ ಬೇರುಂಡತ ಜೀವಾಂಡ ಜೀವ ಆಡ್ನು ಮಸ್ತ್ ಕೊಡ್ದಿತ್ತೀರ ಅವು ಸೈತನ್ ಪೂರ ಅವು ಗೆಲ್ಲು ಕೊಡ್ತಿತ್ತು ನಾವು ಓಡುಂಡತ ಕಲೆ ನಮ್ಮ ಒಂಜಿ ಗಿಡ ಒಂಜಿ ಗೆಲ್ಲು ದಕ್ಕಂಡಲ್ಲ ಅವು ಎಡ್ಡೆ ಪರ್ಮೊಂದು ಪೋಪುಂಡು ಮಸ್ತ್ ಆಪುಂಡು ಒಂದು ನಮ್ಮ ಈತ್ ಶೋಕು ಇಲ್ಲ ನಾಡ್ನಲ್ಲ ಜೀವ ಆಪುಜಪ್ಪ ಏನೋ ಕೈಟು ಜೀವಾಪಿನ ಮಾತ್ರ ಕಮ್ಮಿ ಗಿಡ ಒಂದೊಂಜಿ ತೂಬೆ ಐಕಾರು ಕೊಣೆರೆಲ್ಲ ಬಿಡ್ಪುಜರು ಜೀವ ಆಪುಜಿ ಮುಲ್ ಸೈಪುಂಡು ಪಂಡದು ಒಂದು ತೂವೋಡು ಎಂಚಾಪುಂಡು ಪಂಡದು. ಮತ್ತು ಮಲ್ಲ ಗೆಲ್ಲಿತ್ತಿನ ಬೇರೆತ್ತಿನ ಏನು ಮಲ್ಲ ಪಾಟು ಪಾಡೋದಲ್ಲೇ ಮಕ್ಕ ಕಿಂಜ ಪಾಟು ಪಾಡೋರು ಬೇರು ಉಂಡು ತೂಕ ಜೀವಾಂಡ ಜೀವ ಆಪುಂಡು ಒಂಜಿ ಉಂದೇನು ಮಲ್ಲೆದೇನು ಬಾಲ್ಕನಿ ದೀಪೆ ಆಗ ಕಿಂಜ ಪಾಟ ಎಂಕಲ್ಲ ವಿಂಡೋರ್ ದೀಪೇನು ಮಲ್ಲದ ಎಂಕಲ್ಲ ವಿಂಡೋರ್ ದಿವೇರೆ ಆಪುಜಿ ಕಿನ್ನದ ಆಪುಂಡು ವಿಂಡೋರ್ ದಿವೇರೆ ತೂಕ ಜೀವಾಂಡ ಜೀವ ಆಪುಂಡು ತೂಕ. ತುಲೆ ರೆಡ್ ಐಕ್ಲ ಪಾಡಿ ನಾನು ಕೊಣೋ ದಿವೇರಂಡು ಒಂಜಿ ಬಾಲ್ಕನಿ ಒಂಜಿ ವಿಂಡೋಡು ದೀಪ ಕೊಣೋದು ಮುಲ್ಪೇನು ಮಸಾಲೆ ಪುಲಾವ್ ಮಲ್ತಂದುಲ್ಲೆ ಒಂದು ಇನ್ನು ಫ್ರೈಡೇ ನೈಟ್ ಎಲ್ಲಾರು ಆಫೀಸ್ ಪೋರೆಂಡು ಬಂದಿರು ಐಕ ತುಲೆ ಗರಂ ಮಸಾಲದ ಚಕ್ಕೆ ಲವಂಗ ಬಕ ಏಲಕ್ಕಿ ಬಕ ಅವು ಒಂದು ಉಪ್ಪಡ್ದ ಉಂಡುಂಡತ ಖಾರದ ಅವು ಮುಂಚೆ ಒಂಜಿ ಮೂಜಿ ಎಳ್ಳು ಪಾಡ್ದೆ ಬಕ ಕೊರಿಯಾಂಡರ್ ಜೀರಾ ಮತ್ತು ಪಾಡ್ದು ಬ್ಲ್ಯಾಕ್ ಪೆಪ್ಪರ್ ಪೂರ ಪಾಡ್ದು ಫ್ರೈ ಮಲ್ಪೊಡು ಬಕ ಒಂದು ಕೊಬ್ಬರಿ ಏನು ಅನ್ಪೇರು ಡ್ರೈ ಕೊಕೊನಟ್ ಉಂಡತ ಕೊಬ್ಬರಿ ಅವು ಏನು ಪಾಡೋಡು ಲಾಯ್ಕ್ ಎಡ್ಡೆ ಹಾಕೊಂಡು ಒಂದೇನು ಪೂರ ಫ್ರೈ ಮಲ್ತದು ಮಿಕ್ಸಿಡ್ ಪಾಡ್ರೆ ಉಂಡು ಪೌಡರ್ ಮಲ್ಪೆರೆ ಉಂಡು ಒಂದು ಇನ್ನು ಬಯ್ಯಾಗ ದೇ ಮಲ್ಪುಂಡು ಪಂಡ ಇನ್ನಿಲ್ಲ ತರಕಾರಿ ಇತ್ತನತ್ತ ಪಂಚಮಿ ಫ್ರೈಡೇ ಇನ್ನು ಪಂಚಮಿ ಆಯ್ತು ಅಂಚಾದ ಏನು ಇಲ್ಲ ಒಂಚೂರು ಕೈ ಪುತ್ತನೆ ಇಂಕ ಏನು ಉಂಟೆ ಮಧ್ಯಾಹ್ನ ಉಂಟು ವೆಜ್ಜದ ಒಂಚೂರು ಕೈ ಪುತ್ತನೆ ಬಕ್ಕ ಬಯ್ಯಾಗ ಏನೆಲ್ಲ ಒಂದು ಮಸಾಲೆ ದೋಸೆ ಮೀನು ತರ್ಪೊಡ್ದು ತಿನ್ಕಾನೊಂದು ಏನೊಂದು ಇತ್ತೀನಿ ಮೇರೆಗೆ ಎಲ್ಲ ಆಫೀಸ್ ಪೋರೆಗೆ ಸಾಟರ್ಡೆ ಬೇಲೆ ಉಂಡು ಪೋಡು ಬಂದಿರು ಜನ ರಜೆ ಪುನಕ ಸಾಟರ್ಡೆ ಅಂಚಾದ ಎಂದೆಲ್ಲ ಮಲ್ದಿಜಿ ಎಲ್ಲೇನೆ ಮಲ್ಪುಗಾನೊಂದು ಮೇರೆ ಆಫೀಸ್ ಇಡ್ಲದಲ್ಲ ಪಂಡಿಜರು ಇಲ್ಲ ಪಿದಣ್ಣ ಅಲ್ಲದಲ್ಲ ಪಂಡಿಜರು ಇಲ್ಲ ಪಿದಣ್ಣ ಒಂದು ಅರ್ಧ ಗಂಟೆ ಇಪ್ಪುಂಡು ಬರ್ರಿ ಅದೊಟ್ಟು ಏನೇನು ಮಲ್ದು ಎತ್ತನು ರೆಡಿ ಆಯ್ತು ಇತ್ತೆ ಇಲ್ಲ ಹೊತ್ತು ಪಣ್ಣ ಲೇಟ್ ಆಯ್ತು ಒಂಜಿ ಕಡೆ ಟೆಂಕ್ ಜೋರು ಬಡ ಒಂದುಂಡು ಅಂಚಿಟ್ಟು ಮಸಾಲೆ ದೋಸೆ ಬೈದುಂಡು ಮಸಾಲೆ ದೋಸೆ ಎಲ್ಲ ತಿಂಡ್ರಿ ತೊಡುವ ಒಂದುಂಡು ಬಡವಲ್ಲ ಆತುಂಡು ಬಕ್ಕ ಉಂದುಲ ಅಟ್ಟಿಲ್ಲ ಮಲ್ಪೊಡತ್ತೆ ಎಲ್ಲೇ ರೆಡಿ ಆವಡು ಅಂಚಿಲ್ಲ ತಿಂಚಿಲತ್ತ ಆತನು ಬಕ್ಕ ಒಂದು ಮಲ್ಪಂದೆ ತಿಂಡ್ರೆಗಳ್ಡ ಲೇಟ್ ಆಪುಂಡು ಅಂಚಾದ ತುಲೆ ಮೂಲು ಗೀಲ ಖಾಲಿ ಆದಿತ್ತಂಡು ಗೀ ಪಾಡೊಂದಲ್ಲೇ ಅಂಚದಲ್ಲಿ ಜೀರಿಗೆ ಇತ್ತು ಯಾರು ಮರ ಫೋನ್ ಪಂತೆ ಜೀರಿಗೆ ಕೊಣಲ್ಲೇನೋ ಒಂದು ಆರು ಬುಡ್ದು ಬೈದರು ಇನ್ನು ಪಸಲ್ ಹೆಂಗೆ ಬೋಡನ್ಕೆನೆ ಗರು ಓಡ್ಲಕ್ಕಂದು ಪೋಯರು ಇನ್ನು ಬೇಲೆ ಎತ್ತನರಿಗೆ ಬೇಲೆ ನಿಕ್ ಪೋರೆ ಅಪ್ಪಜಿ ಯಾನೆ ಪೋಡು ಅಂಚೆಂಚನ್ನು ಗರುವಾಡು ಪೋಯರು ಬಕ್ಕ ಒಂಜಿ ಬ್ಲ್ಯಾಕ್ ಪೇಪರ್ಲ ಬಂಡ ಆಯ್ತಾ ಮೇಲ್ಡು ಕುಡಗಾರು ಆತನು ಬಕ್ಕಾರು ಪೋದಾಕಿನ ಕೂಡ ಒಂದು ಗೀ ತುಪ್ಪೆ ಗೀಲ ಖಾಲಿ ಆತನು ನಾನು ಅವು ಕೂಡ ಫೋನ್ ಮಲ್ತು ಬಂಡ ಕುಡಗಾರು ಹಾರ್ಪುಂಡುಂಡೆ ಯಾನು ಮಣಿತು ಜಾವು ಇತ್ತಿನ ಇಟ್ಟೆ ಸುಧಾರ್ತಂದುಲ್ಲೆ ಸಾಸೆಂ ಪಾಡಿಯದಲ್ಲಿ ಸಾಸೆಂ ಪಾಡ್ದು ಕ್ಯಾಶು ನೆಟ್ ಪಾಡ್ರೆ ಉಂಡು ಕ್ಯಾಶು ನೆಟ್ ಪಾಡ್ದು ನೀರುಳ್ಳಿ ಬಕ ಒಂಚೂರು ಒಂದು ಕರಿ ಲೀವ್ಸು ಬಕ ಟೊಮೆಟೊ ಪೂರ ಪಾಡ್ದು ಫ್ರೈ ಮಲ್ಪರೆ ಉಂಡು ಅವೇನು ಬಕ ಮಸಾಲೆ ಅವು ಪೌಡರ್ ಮಲ್ದಿನ ಮಸಾಲೆ ಪಾಡ್ರೆ ಉಂಡು ಒಂಚೂರು ಗಾರ್ಲಿಕ್ ಜಿಂಜರ್ ಪೇಸ್ಟ್ ಅವೇನು ಮಾತ್ರ ಪಾಡ್ದು ಫ್ರೈ ಮಲ್ಪರೆ ಉಂಡು
ಅಂಚೈತೆ ಎಂಕ್ ಬಡವಡು ದಾಲ ಒಂದು ಅವನುಂಡು ಬಡವ ಕಂಟ್ರೋಲ್ ಮಾಡ್ತಾರೆ ಹ್ಯಾಪಿನ ಇದ್ದಿ ಸ್ಯಾನ್ ತಿಂದ್ರೆಗೊಂಡು ಎಂಕ್ ಫಾಸ್ಟ್ ತಿಂದರೆ ಆಗುದು ಸ್ಲೋ ತಿಂತದು ಪಂಡ ಆರಾಮೂರ್ತಿ ನೋಡಿ ಎಂಕ್ ಕಾಲು ಕುಲ್ಡ ಒಂದು ಅಡ್ಡಿಲ್ಲ ಆಗುಜಾತ ಒಂದು ಮಲ್ತಿದೆ ಕುಲ್ಗನ ಅಂತ ಏನು ಮಲ್ಪೆರೆ ಸುರು ಮಲ್ತಿ ಅಂಚಿರು ಒಂದು ತರ್ಪುಡ್ದೆ ಮಸಾಲೆ ದೋಸೆ ತಿನ್ನ ಮಟ್ಟಲ್ಲಿ ಎಂಕ್ ತೊಡುವ ಒಂದುಂಡಿದ್ದೆ ಮಶ್ರೂಮ್ ಮಸಾಲೆ ದೋಸೆ ತೊಡುವ ಒಂದೊಂದು ಬಡವು ಆಂಡವ ಕಂಟ್ರೋಲ್ ಆಗುಜೆ ನಡ ನಾನು ಈವ್ನಿಂಗ್ ಸ್ನ್ಯಾಕ್ಸ್ ಮಾತದ ಅಲ್ಲ ತಿನ್ಪುದು ಅಂಚೆ ಅದು ಬಡ ಹಾಪುಡು ಎಂಕ್ ಬೇಗ ಅಂಚೆ ಬಾರಿ ಗರ್ವ ಹೊಡಿತೀರಿ ನೀ ಏನಾರ ದಾರಿಗೆ ಬೇಲೆ ಗುಲ್ದಿರತ್ತ ಬೇಲೆ ಮಸ್ತ್ ಉಂಡಿಗೆ ಅಂಚೆ ದಾರಿ ಗರ್ವ ಬರ್ತದೆ ನಿಂಗೆ ಅರ್ನಾನೆ ಮಿಸ್ಟೇಕ್ ಏನು ಬಂತೆ ಕೊಣ್ಣೆರೆ ಬಂತೆ ಲಾಸ್ಟ್ ವೀಕ್ ಅರ್ಕೊಂಡೋದಿದ್ದೀರಿ ഞാനേನು ಅಲ್ಪ ఇంకా ఓర్తిలాకొంద గ్రోసరీ పోతుంది ఇంకా ఆపినది ఓకే నరేని కడపండి ఎక్కువ పుదీనా ಎತ್ತನೆಡ್ಡೆ ಹಾಕೊಂಡು ಎಂತ ಪುದೀನ ಖಾಲಿ ಆತನ ಅಡ್ಡ ನಾನು ಅಂತೂ ಎಲ್ಲ ಒಂದಿನ ಆತ ಬಕ್ಕ ವಾರದ ಗ್ರೋಸರಿ ಬರ್ಕೊಂಡು ಅಂಚದ್ದಾಲ ಪಂಡಿದ್ದೇನ ಪುದೀನ ಮಸಾಲೆನೋ ಪುದೀನ ಪಂಡ ಮಸ್ತ್ ಟೇಸ್ಟ್ ಎಡ್ಡೆ ಹಾಕೊಂಡು ಫ್ಲೇವರ್ ಎಂಡ ಒಂದು ಇರ್ತನು ಕೊರಿಯಾಂಡರ್ ಲೀವ್ಸ್ ಇರ್ತನು ಅವೇನು ಪಾಡಿಯ ಬಕ್ಕ ಒಂದಿತ್ತು ಮಸಾಲ ಪೌಡರ್ ಮಲ್ದಿನ ಪೌಡರ್ ಮಸಾಲ ಪಾಡೋಡು ಪಾಡ್ದು ನೆಕ್ ರಡ್ಡು ಲೋಟೆ ಅರಿ ಪಾಡ್ದೆ ರಡ್ಡು ಲೋಟೆಗೆ 4 ಲೋಟೆ ನೀರು ಒಂಜಿ ಲೋಟೆ ಅರಿಕೆ 2 ಲೋಟೆ ನೀರು ದಕ್ಕ ಪಾಡೋಡು 2 ಲೋಟೆಗೆ 4 ಲೋಟೆ ನೀರು ಪಾಡೋಡು ನೆಕ್ಕೆ ಉಪ್ಪು ಪಾಡೋಡು ಅಂತ ಟೇಸ್ಟಿಗೆ ಉಪ್ಪು ಪಾಡ್ದೆ ತುಲೆ ರೈಸ್ ಎಲ್ಲ ಪಾಡ್ದೇನ ತುಲೆ ರೈಸ್ ಪಾಡ್ದೆ ನಾನೊಂದು ಬಾಯ್ಲ್ ಬರೋಡು ಇಂಚಿಡೆನ ಮಸಾಲೆ ದೋಸೆ ಇಂದೇನು ದೀಪ ಸ್ಲೋ ದೀಪ ಅಡಿಗೆ ಬೇಯ್ಪುಣು ಅದು ಒಟ್ಟನ ಮಸಾಲೆ ದೋಸೆ ತುಲೆಗೆ ಆರೇನೆ ಬೊಡ್ಚಿ ಬಂಡೇರು ರೈಸ್ ಉಂಡತ ಏನು ಚಟ್ನಿ ಗಿಟ್ಟಿ ಇಟ್ಟು ಉಣ್ಪೆಂಡೇರು ಬೊಕ್ಕ ಎಂಡಕ್ಕೇನು ಹಚ್ಚು ಮಾರಿ ಏನು ಬೊಕ್ಕ ಇರೇ ಕೊಡ್ಪುಜಿ ಹೆಂಗೆ ಜೋರು ಬಡ ಆತನ ಹೆಂಗೆ ಫುಲ್ ಮಸಾಲೆ ದೋಸೆ ಬೋರ್ಡ್ ಬಂಡೆ ಹೆಂಗೆ ಸಮಾಪುಜೀರು ಏನಂತ ತರ್ಪುಡ್ಲೆಂಡೆ ಐಕಾರ್ ಬೊಕ್ಕ ಇಡ್ಲಿ ತರ್ಪುಡಿಯರು ಇಡ್ಲಿ ಅವನೊಂದು ಬೊಕ್ಕ ಇಂಕ ಚೂರು ಕೊರ್ಪಿನ ಎಡ್ಡೆ ಆಬುಜ ಕೊರ್ಪುಂಡು ಅರ್ಧ ಕೊರಡು ಆಪುಂಡು ಹೆಂಗೆ ಬೊಕ್ಕ ಜೋರು ಬಡ ಆತನು ಅರ್ಧ ಇಂಕಿ ಹೋಜಿ ಬೊಕ್ಕ ಬಂಡೆ ಎಣ್ಣೆ ಇಟ್ಟು ಕೊರ್ಪುಜ ನೀರು ಬೊಡೆಯನ್ನು ತರ್ಪುಡ್ಲೆ ಬಂಡೆ ಬೊಕ್ಕ ಇಡ್ಲಿ ತರ್ಪುಡ್ತೇರು ಅಂಚೇಸಿ ಅವೇನು ತಿನ್ಬಿಡಿ ಅದೊಟ್ಟ ಒಂದು ಆಪುಂಡು ಎನ್ನ ಮಸಾಲ ರೈಸ್ ಆಪುಂಡು ತುಲೆ ಭತ್ತ ತಿನ್ನೊಂದುಲ್ಲೆ ತುಲೆ ರಡ್ಡು ಚಟ್ನಿ ಕೆಂಪು ಚಟ್ನಿ ವೈಟ್ ಚಟ್ನಿ ಬೊಕ್ಕ ಸಾಂಬಾರು ಕೊಡ್ದಿತ್ತೇರು ಅವ್ರ ಚಟ್ನಿ ಮಾಡಿ ತಿಂಡೆ ಪೊಟಾಟೊ ಉಪ್ಪುಣತ ಎತ್ತೆಡು ಒಂದು ಮಶ್ರೂಮ್ದ ಎಂತೆಲ್ಲ ಈಗ ಆಪುಂಡು ಒಂದು ಮಧುರೈ ಮಹಾಲ್ ಎಂಕಲ ಇಂಟರ್ನ್ಯಾಷನಲ್ ಸಿಟಿ ಅವು ರೆಸ್ಟೋರೆಂಟ್ ಎಂಕಲ ಆ್ಯಪಲ್ ತರ್ಪುಂಡು ಬ್ರೇಕ್ಫಾಸ್ಟ್ ಪೂರ ಆ್ಯಪಲ ತೊಡುವ ಅಂಡ ಅಲ್ಪದೇ ತರ್ಪುಂಡು ಅಲ್ಪದೇ ಒಂದು ಮಧುರೈ ಮಹಾಲ್ ನಾನು ಮಸಾಲ ದೋಸೆ ತಿನ್ನ ಮುಟ್ಟೆನ ಒಂದು ಮಸಾಲ ಪುಲಾವೆಲ್ಲ ರೆಡಿ ಆತನು ರೆಡಿ ಆತನು ನಾನು ಒಂಚೂರು ಚೂರು ನೀರ್ದು ಪಸಂಡು ಅವು ಅಡುಗೆ ಆಚುಂಡು ನೋಡಿ ಇಲ್ಲಿ ನೆಟ್ಟಿದ್ದೇನೆ ಏನು ಬಾಡಲಿಲ್ಲ ಇವತ್ತು ಬೆಳಿಗ್ಗೆ ಈ ಸಾಯಂಕಾಲ ಆಯಿತು ಒಳ್ಳೆಯದು ಕಾಣ್ತಾ ಉಂಟು ಗೊತ್ತಿಲ್ಲ ಇನ್ನು ಮಣ್ಣೆಲ್ಲ ಮಿಕ್ಸ್ ಮಾಡಿ ಇಟ್ಟಿದ್ದೇನಲ್ಲ ಗ್ರೋ ಆದರೆ ಒಳ್ಳೆಯದು ಹಸಿ ಕಾಣ್ತಾ ಉಂಟು ಏನು ಬೆಂಡಾಗಲಿಲ್ಲ ಬಾಡಿ ಇಲ್ಲದ್ರೆ ಬಾಡಿ ಬೆಂಡಾಗ್ತದಲ್ಲ ಏನೂ ಆಗಲಿಲ್ಲ ನೋಡುವ ಏನಾಗ್ತದೆ ಅಂತ ಗ್ರೋ ಆದರೆ ಖುಷಿ ಆಗ್ತದೆ ನನಗೆ ಏನಾದರೂ ಪ್ಲ್ಯಾಂಟ್ ನನ್ನ ಕೈಯಲ್ಲಿ ಗ್ರೋ ಆದರೆ ಅಂತಲ್ಲ ತುಂಬ ಖುಷಿ ಆಗ್ತದೆ ನೋಡುವ ಗ್ರೋ ಆದರೆ ನೆಕ್ಸ್ಟ್ ಟೈಮ್ ತೋರಿಸ್ತೇನೆ ನಿಮಗೆ ಇದೊಂದು ಇವತ್ತು ಸಣ್ಣ ವಿಡಿಯೋ ಹೇಗೆ ಆಯಿತು ನಿಮಗೆ ಕಮೆಂಟ್ಸ್ ಮಾಡಿ ನಾನು ಗೊತ್ತಿಲ್ಲ ತುಳುವಲ್ಲಿ ಮಾತಾಡಿದ್ದೆ ಈಗ ಕನ್ನಡದಲ್ಲಿ ಮಾತಾಡ್ತಿದ್ದೇನೆ ಆಚೆ ಆಗ್ತದೆ ಕನ್ನಡನ ತುಳುವ ಗೊತ್ತಿಲ್ಲ ನಾನು ಮಾತಾಡಿದ್ದೆ ತುಳುವಲ್ಲಿ ಇದು ಕೊಟ್ಟಿದ್ದೇನೆ ವಾಯ್ಸ್ ಕೊಟ್ಟಿದ್ದೇನೆ ಈಗ ಕನ್ನಡದಲ್ಲಿ ಮಾತಾಡ್ತಿದ್ದೇನೆ ಲಾಸ್ಟ್ ವಿಡಿಯೋ ಲಾಸ್ಟ್ ಎಂಡಲ್ಲಿ ತುಳು ಕನ್ನಡ ಮಿಕ್ಸ್ ನಂದಲ್ಲ ಬ್ಲಾಗ್ ತುಳು ಕನ್ನಡ ಮಿಕ್ಸ್ ಬ್ಲಾಗ್ ಅದಕ್ಕೆ ಯಾರೆಲ್ಲ ವಿಡಿಯೋ ನೋಡಿದ್ದೀರಿ ಅದು ನೋಡಿದವರು ತುಂಬ ಥ್ಯಾಂಕ್ಸ್ ಮತ್ತು ಸ್ಕಿಪ್ ಮಾಡಿ ನೋಡಿದವರಿಗೂ ತುಂಬ ಥ್ಯಾಂಕ್ಸ್ ಎಂಡ್ವರೆಗೆ ನೋಡಿದವರಿಗೂ ಥ್ಯಾಂಕ್ಸ್ ಕಮೆಂಟ್ಸ್ ಮಾಡಿದವರಿಗೆ ತುಂಬ ಥ್ಯಾಂಕ್ಸ್ ತುಂಬ ಥ್ಯಾಂಕ್ಸ್ ಹಾಗೆಯೇ ಕಮೆಂಟ್ಸ್ ಮಾಡಿ ತುಂಬ ಕಮೆಂಟ್ಸ್ ಮಾಡಿ ಬಾಯ್ ಲವ್ ಯು ಆಲ್ ಬಾಯ್